ಈ ಮಾಮಲ್ಲ ಜಂಜಿ ಐವನೇರು. ಎಣ್ಣ ತೋಚ್ಬೋದು. ಹಾವು ಹಾವು. ಏನು ತೋಚ್ಪಾದಿಜಿ ವೀಕ್ಷಕರೇ, ಮೇಲೆ ನಾನು ತೋಪ ಒಂದುಲ್ಲೆ ತೋಪಾದಿಜಿ ಬಂದು ತುಲೆ ಎತ್ತು ಮಲ್ಲ ಜಂಜಿ ತುಲೆ ಐಸ್ ಸಬಾಸ್ ತರಮರ ಮಾಸುಂಡು. ಇಂಚ ಎರೆಹುಳ ರೈತನ ಮಿತ್ರ ಅಂಚನೆ ನಮ್ಮ ಜಂಜಿ ಐವನೇರ್ನ ಮಿತ್ರ ಓಲು ಬಾರ್ನ ಜಂಜಿ ದಿಕ್ಕು ತುಲೆ. ಮೊರಂಟೆ ಮೊರಂಟೆ. ಯಾಹಾ, ಇಲ್ಲ ಮುಗುಡು ತಿಕ್ಕಂತ ಮುಗುಡ. ಬೇಬಿ ಮುಗುಡು. See, this is the biggest collection. ಹೋಯ್ತೆ. ಪೆಟ್ಟು ಕಿನ್ನಿಪು. ತುಕನಾದು. ಐಟಿಜ್ಜಿ. ಒಂಜಿ ಜಂಜಿಲ ಒಂಜಿ ಪದ್ರಾಡಿ ಎಲ್ಲಿ ಎಲ್ಲಿ ಮೀನು ಅಬ್ಬರ ತಾರು. ನಾನು ಇದ್ದೆ ಸುದಕ್ಕೆ ಬೈದ. ತುಲೆ ರಡ್ಡು ನಕ್ಕೂರು ತಿಕ್ಕದುಂಡು ನನಲ್ಲ ಒಂಜಿ ನಕ್ಕೂರು ಪತ್ತನ ಬೇಲೆ ಚಾಲ್ತಿಡು ಉಂಡು ಜಾವನೆ ಬುಡ್ದು ಕೊರ್ಪುಜಿ. ನಮ್ಮ ತೋಟ ತುಲೆ ಏತು ವಿಶಾಲವಾದ ಪಚ್ಚೆ ಪಚ್ಚೆ ಅದುಂಡು. ಹೇ ಬೇಬಿ ತುಲೆ ಮುಕ್ಕುಲ್ ರಡ್ಡು ಜನ ನಮ್ಮ ಎಪಿಸೋಡ್ ಆ್ಯಪಲ್ ಒಪ್ಪೇರು ನಮ್ಮ ಆಡಿಯನ್ಸ್. ನಾನು ಇಲ್ಲಿ ಇಲ್ಲಾದ್ರೆ ನಾನು ಮೇನ್ ಮೀಡಿಯನ್ ಆಗುದಿಲ್ಲ. ಜೋರು ಬರ್ಸ ಬರೊಂದುಂಡು ಅಂದರೆ ನಮ್ಮೊಂಜಿ ಕಾರ್ಯಾಚರಣೆ ಉಂತಾದಿಜ. ಸಜ್ಜು ಅಲ್ಪ ನಕ್ಕುರು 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 ಎತ್ತೊಂದಿಲ್ಲ. ಹ್ಞೂ. ಬಾರಿ. ತಿಕ್ಕುವ? ಮೆಹನತುಂಡು ಐಕ್ ತಿಕ್ಕುವ ಇನಿ ತಿಕ್ಕೊಂಡು. ಮೆಹನತ್. ಮೆಹನತ್. ಪೋಜನ್ ಮಾಡಿ ಬಾಂಬೆ ಇತ್ತೆ ನಾನು ಎಂತದ ರಿಸಿಕ್ ತುಲೆ ಜಾವನೆ ಬೆಂಗಳೂರು ಬೈದೆ ಎಂತ. ಇವನಿಗೆ ನೀರುಳ್ಳಿ ಬಾಜಿ ಮಾಡ್ಲಿಕ್ಕೆ ಉಂಟಂತೆ. ಹ್ಮ್, ಅದು ನಮ್ಮ ನೆಕ್ಸ್ಟ್ ಎಪಿಸೋಡ್ ಅಲ್ಲಿ ಬರ್ತದೆ. ಅವನಿಗೆ ಎಷ್ಟು ಹೇಳಿದ್ರು ಅವ ಕೇಳುದಿಲ್ಲ ಜ್ವರ. ಮಾಡುವ ಮಾಡುವ ಬನ್ನಿ ಬಂದು ಮಾಡುವ ಪ್ಲೀಸ್ ಮಾಡುವ ಪ್ಲೀಸ್ ಮಾಡುವ ಈಗ. ಮುಕ್ಕಾಲು ಗಂಟೆ ಆತದೆ ನಕ್ಕೂರು ಬರ್ತಾರೆ. ಶೋಮಿ ನಕ್ಕೂರು ಬ್ರೋ, ಓಪನ್ it. ಏತ್ ನಕ್ಕೂರು ತಿಕ್ಕದಂತುಗ. ಎಸ್, ಈತ ನಕ್ಕೂರು ಗುತ್ತಾರ ಮರ ಮೀನುಂಟು ಬೈ ಅಂಚನೆ ಪತ್ತೋನಿ ತುಲೆ ನಕ್ಕೂರು ಪತ್ತಿ ಇತ್ತು ಪಂಡರತ್ತ ಇಲ್ಲಿ ನಕ್ಕೂರುಡೆ ಬಿರಿಯಾನಿ ಮಂತ್ ಕೊರ್ಕ ಎಂಕಲ್ ಫಿಶ್ ಕ್ಯಾಚರ್ ಬರ್ತಾರೆ ಫಿಶ್ ಕ್ಯಾಚರ್ ಬೈ ಜಾವನೆ ಫುಲ್ ಸೀರಿಯಸ್ ಆಯ್ತು ಒಂದಲ್ಲಿ ಹೆಚ್ಚಿನ. ಮೀನು ಪತ್ತು ಉಂಟು. ಹ್ಞೂ ಬೈದೀನಿ. ಇನ್ನು ಮೀನು ಬರ್ತಾರೆ ಬೈದ ನಂಗೆ ಕೊಂಜಿ ನಮ್ಮ ಗಾಲಗೆ ತಿಕ್ಕಿನ ಒಂಜಿ ಮಲ್ಲ ಜಂಜಿ. ನೈಸ್ ಜಂಜಿ. ಯಾಸ್, ಜಂಜಿ ಕ್ಯಾಚಿಂಗ್ ಸಕ್ಸಸ್ಫುಲ್. ಮಲ್ಲ ಮಲ್ಲ ಉಂಡು. ಮಲ್ಲ ಜಂಜಿ. ಲಾಮಿಟ್ ಬರ್ಪೆ ಇಂಕೊರ ಕ್ಲೋಸ್ ಅಪ್ ಉಂಟು ತೋಪಲೆ ಉಂಟು ನಂಚಿ ಬರ್ಪೆ ನೇನು ಬಿಡಿ. ಆಯ್ತಾ? నేను పత్తి నేను పత్తి జావని ಕೈ ಕತ್ತಂ ಪರುಂಡು ಕೈ ಕತ್ತಂ ದುಂಬು ಉಂತ್ಲೆ ಅಂತ್ಲೆ. ಏರ್ ಹೊತ್ತು. ಜಂಜಿ ಮಾಮಲ್ಲ ಜಂಜಿ ಐವನೇರು. ಎಣ್ಣ ತೋಚ್ಬೋದು. ಹಾವು ಹಾವು. ಏನು ತೋಚ್ಪಾದಿಜಿ ವೀಕ್ಷಕರೇ, ಮೇಲೆ ನಾನು ತೋಪ ಒಂದುಲ್ಲೆ ತೋಪಾದಿಜಿ ಬಂದು ತುಲೆ ಎತ್ತು ಮಲ್ಲ ಜಂಜಿ ತುಲೆ ಐಸ್ ಸಬಾಸ್ ತರಮರ ಮಾಸುಂಡು. ಇಂಚ ಎರೆಹುಳ ರೈತನ ಮಿತ್ರ ಅಂಚನೆ ನಮ್ಮ ಜಂಜಿ ಐವನೇರ್ನ ಮಿತ್ರ ಓಲು ಬಾರ್ನ ಜಂಜಿ ದಿಕ್ಕು ತುಲೆ ಜಂಜಿ ಪಾಸ್. ತೊಟ್ಟೆ ತೊಟ್ಟೆ. ತೊಟ್ಟೆ. ಏ ಬೇ, ಈ ತೊಟ್ಟೆ ಆವಂದಿ ಊಸ್ ತೊಟ್ಟೆ. ಉಂಡು ತೊಟ್ಟೆ ಉಂಡು. ಏ ರಿಷಿಕ್ ತೊಟ್ಟೆ. ತೊಟ್ಟೆ ಒಲ್ಲೆ ಆತಿಲ್ಲ ತೊಟ್ಟೆ ಬತ್ತವ ತಿಕ್ ದೀಪಿನ ಅಂದೆತ್ತೆ ಏ ನೆಟ್ಟ ಆವಂದಿ ಚಾನ್ಸ್ ಹೆಚ್ಚಿ. ಅಪ್ಪನ ಅಪ್ಪನ. ಅವು ಹೊಟ್ಟೆ ಆಪುಂಡಿತ್ತ I guarantee ಒಂದು ಹೊಟ್ಟೆ ಆಪುಂಡು. ಆಯ್ತಾ ಬಾಯಿಂದ ಪಾಡಿಯದ ಏ ಮಿತ್ತು ಬತ್ತನು. ನಕರು ಬರ್ಚಿ ತೋರ್ಚಿ. ಋಷಿಕು ಚೇತುದಾಯ ಪೋಯಿನಿ ಅಲ್ಲ ತಗೊಂಡು ಬರಲಿ. ದಾದೊಂದು. ಸರಿ. ಅಂತ್ಲೆ ಅಂತ್ಲೆ ಅಂತ್ಲೆ. ಇಲ್ಲ ಮೀನು. ಅಂತ್ಲೆ ಕೈ ಜಾರು ಕೈ ಜಾರು ಕೈ ಜಾರು ಕೈ ಜಾರು. ತೊಟ್ಟೆಲಿಟ್ಟು ತೊಟ್ಟೆ. ತೊಟ್ಟೆ. This is nice fish. Focus ಆತಿಜಿ. Abalone. This fish name called abalone. ಒಂದು ಕೈತೆ ಬತ್ತನ್ನು ಐದು ತಿಂಡ ಐತೆ ತಿನ್ನು. ಆ್ಯಂಡ್ ಇದು ಇರ್ತೀನಿ ಅದೇ ಇದೆ. ಒಂಜಿ ಮೀನು ತಿಕ್ಕುಂಡು ಇಂದಕ್ಕೆ ಮೊರಂಟೆ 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 ಮೀನು ಕೋಡೆ ತೆಗೆದಿನ ಒಂದು ಅವತ್ತು ಅವತ್ತು ಒಂದು ಎತ್ತೆ ಒಂದು ಬಾರಿ ಎಡ್ಡೆ ಮೀನು ಅದು ಮೀನು ನಂಬರ್ ಒನ್ ಆಯ್ತು. ಇಲ್ಲೇ ಮೀನು ಒಂದೊಂದು ಜಾಗಕ್ಕೆ ಮಾತಾಯಿತು. ఇక్కడ ಒಂಜಿ ಮೀನು ತಿಕ್ಕುಂಡು ಮೀನು ತಿಕ್ಕುಂಡು ಮಾನ ತಿಕ್ಕುನಿ ಸಜ್ಜನ ಸೌರನ್ ವೆರಿ ವೆರಿ ಕೋಲ್ತರು ಉಂಟು ಸೌರನ್ ಡ್ಯಾಮ್ ಯಾ ಇಲ್ಲೇ ಮುಗುಡು ತಿಕ್ಕುಂಡು ಮುಗುಡ not ಮುಗುಡು ಹೋಗೋಣ ಅಪ್ಪಣ ಮಲ್ಲಲು ಪಂಡು ಬೇಕು ಪಾರ್ಗ C this is called ದಾದೆ ತಪ್ಪು ದಾದೆ ಮುಗುಡು this is called ಮುಗುಡು baby ಮುಗುಡು. ಇನ್ನೊಂದು ಭಾರಿ ಮಲ್ಲ ಮುಗುಡುಂಡುಗೆ ಐವನುಂಡೆ ಬಂಡೇರು ಆಡುಂಡುಲ್ಲೇರು. ಎಸ್ ಇನ್ನು ಮಾತ್ರ ದಾನ ಕಾಂಡಿರ್ದು ಒಂಜೇ ದಮ್ ತರು ತಿಕ್ಕೊಂದುಂಡು ದಾದೇಶ ಗೊತ್ತಿಜ್ಜಿ ಇದು ಒಂಜಿ ಬೇತೆ ವೆರೈಟಿ ಅತುಲೆ. ವೆರೈಟಿ ಇದು ಓ ಸೇಮಾ ಬೇ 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 ಕ್ಯಾಚ್ ಸ್ವಲ್ಪ ಹಾಗೆ ಇದು ವೀಕ್ ಕ್ಯಾಚರ್. ಗಂಜಿ ಮಿತ್ ಮಿತ್ವರು. ಹ್ಞೂ ಏ ಅವನ ಜಿ ಜಿಯೋಡುಂಡು. ನಮ್ಮ ಮೀನು ಪತ್ತನಾಗ ನಂಕಿನಿ ಅಂಬಾಡಿ ಪರ ತಿಕ್ಕಿದ್ದುಂಡು ಬಯ್ಯಾಗ ರೆಸಿಪಿ ಗಾವು ಸಜ್ಜು ಎಕ್ಸ್ಪ್ಲೈನ್. ಅಂಬಡೆ ಹ್ಞೂ ಎಕ್ಸ್ಪ್ಲೈನ್. ಅಂಬಡೆ ಹ್ಞೂ ಒಂದು ಅಷ್ಟಮಿ ಹಾಕೊಂಡು ಅಷ್ಟಮಿ ಒಳ್ಳೆ ನಮ್ಮ ಇನ್ನಿತ ಕಲೆಕ್ಷನ್ ಒಂದು ದೊಡ್ಡದು ಎಂಜಿ ಮತ್ತೆ ಪತ್ತು ಎಲ್ಲೆಲ್ಲ ಮೀನು ಆಯ್ಜಿ ದಾದ ಜಂಜಿರಿ ಗೊಬ್ಬನು ಓ ಆಗ್ತೈತೆ ಕಿನ್ನಿ ಉಪ್ಪು. ಜಂಜಿರ ಕಿದ್ದಿ ಪುರ ಚುಪ್ಪುರವಾದ. See this is the biggest collection ಹೋಯ್ತೆ ನೆಟ್ಟು ಕಿನ್ನಿ ಉಪ್ಪು ತುಕನ ಅದು ಐಟಿಜ್ಜಿ ಐಟಿಜ್ಜಿ ಕಿನ್ನಿ ಕ್ಯೂ ಅಂಡಿ ಒಂದು ಓ ಅವು ಮಲ್ಲ ಮುಗುಡು ಹ್ಞೂ ಮುಗುಡು ಮುಗುಡೆ ಬಿಚ್ಚಾತು ಒಂದು ಇಲ್ಲಿ ಇದು ಶಿರಾವು. ಮತ್ತು ಪಾರ್ಟ್ಸ್ ಪೂರ ತೋಪಾದು ಅದು ಕಣ್ಣು ಕಣ್ಣದ ಮೂಕು ಬಾಯ್ ತೋಪ ಬಾಯ್ ಗೊಚ್ಚು ತುಚ್ಚು ಒಂದು ಬಾಯ್ ಸೈದು ಅಂದರೆ ಓ ಒಂದು ಬೇತೆ ಕೂಡ ಒಂಜಿ ತುಕ ಓ ಹೀಗೆ ಮತ್ತೊಂದು ತರು ಮೀನು ದಾದನ ಒಂದು ಹೆಚ್ಚು ಕಮ್ಮಿ ಆಗ್ತಾನೆ ಈ ನಮ್ಮನೆ ಎಲ್ಲೆಲ್ಲನೇ ತಿಕ್ಕೊಡು ದಾಂಡ ಮತ್ತೆ ಪೂರ ತರುವೆ ಎಲ್ಲಿ ಅರ್ಧ ಎಲ್ಲಿ ಅಂದು ಮಾರ ಎಲ್ಲೆಲ್ಲೇ ಜೋಕುಲು ಬೈದೀನಿ ಬಿಟ್ಟೆ ಬಿಟ್ಟೆ ಕಿನ್ನಿ ಕಿನ್ನಿ ಅಂಚ ನೀನು ಎಲ್ಲೆಲ್ಲ ತಿಕ್ಕೊಂಡು ಅನೇಕ ಒಂಜಿ ಪ್ರಯತ್ನ ಜಾರಿಡುಂಡು ತೋಡುಡ್ದು ತೋಡುಗು ಪೋಂದುಲ್ಲ ಹಠ ಬುರ್ತಿಜ ಬರ್ಸ ಬರೊಂದುಂಡು ಬೊಕಲ ಗಾಲ ಬಾಡುಂಡ್ಲ ತುಲೆ ಒಂಜಿ ಡೀಪ್ ಫಾರೆಸ್ಟ್ ಉಲ್ಲ ಉಂದು ಪೂರ ಸಿಟಿ ತುಯಾರ ತಿಕ್ಕಂದು ತಿಕ್ಕಂದದ ತಿಕ್ಕಂದು ಬನ್ನು ಕಂದು ತಿಕ್ಕಂದು ಧನುಸು ಗಲಿಬಿಲಿ ಅತಿ ಮೋಡ ತೂದು ತುಲೆ ಅಲ್ಲಿ ಸಜ್ಜುಗು ನಡತು ನಡತು ಬಚ್ಚಿನ ರೆಸ್ಟ್ ಉಲ್ಲೆ ಸಜ್ಜುಲ ಕೌಶಿಕಲ ಲೇಟ್ ಬೈದೆ ಯಾಪಲ ಇದನ್ನು ನಂಗೆ ಬರ್ತಾ ಅದನ್ನು ಗೊತ್ತಿತ್ತು ಈಗ ಓಡ ಉಂಟು ವಾಯರ್ ಪಿಲಿ ಬಟ್ಟು ಇಲ್ಲಿ ಭತ್ತ ತೋಟ ಮುಟ್ಟ ಹೋಗಿ ಬಟ್ರೆ ಉಂಟು ವಾಯರ ಭತ್ತ ತೋಟ ಎಂಡಿ ಮುಟ್ಟ ಹೋದು ಒಂದು ಎಂಜಿಲ ಒಂದು ಪದ್ರಾಡಿ ಎಲ್ಲಿ ಮೀನು ಅವರ ತಾರು ಅಲ್ಲಿ ಬಣ್ಣ ಒಂಚೂರು ಹೇಳುತ್ತೆ ಅಂಜಾವರೆ ನೋಟು ಬಂದಾಗ ಲೇಟ್ ಅಂತ ಬೇರೆ ಇಜ್ಜಾಂದ ಪಕ್ಕಡ ಅಂತೀನಿ ಐದಾರು ಬೈಕ್ ತೋಡ್ಡೆ ಕಂಟಿನ್ಯೂ ಇಲ್ಲ ಮುಟ್ಟ ಮೀನು ಬರ್ತದೆ ಸಿಕ್ಕಿದ್ದೆಲ್ಲ ನಮಗೆ ಮಿಕ್ಕಿದ್ದೆಲ್ಲ ನಿಮಗೆ ಮಿಕ್ಕಿದ್ದೆಲ್ಲ ನಿಮಗೆ ಅವರಿಗೆ ಮೂದಾಗ ಬೇರೆ ಅವ ಕಿಜನೊಂದು ಕಿಜನೊಂದು ಒಂದು ಅವಳು ಶುರು ಆಗ್ತದೆ ತೋಡ್ಜ ನಮ್ಮ ಒಂಜಿ ಹಳ್ಳಿ ತುಲೆ ಏತೊಂಜಿ ವಿಶಾಲವಾದ ಒಂದು ಈ ನಮ್ಮನೆ ಗ್ರೀನರಿ ಪರವಲ್ಲ ತೂಯರ್ ತಿಕ್ಕುವ ತುಲಕ್ಕೆ ನಮ್ಮೊಟ್ಟಿಗೆ ಸ್ಪೆಷಲ್ ವಾಲಂಟಿಯರ್ಸ್ ಉಲ್ಲೇರು ತುಕ ಝೂಮ್ ಅಂತುಕ ಆಯ್ ಸಬಾಸ್ ನೆಕ್ ಮೀನು ತಿಕ್ಕೊಂಡಿನಿ ಪಾಸ್ ಟೇಸ್ಟ್ ಉಂಡು ಇನ್ನಿತ ಫ್ರೆಶ್ ಒಂಜಿ ಬಲ್ತೊಂದು ಒಂಜಿ ಬಲ್ತೊಂದು ಪಾನಿ ಉಂಟು ಮುದ್ದೆ ಅನ್ಕೋ ಬೂಡ್ನು ಬೂಡ್ನು ಖರ್ಜೂರಲ್ಲ ಬಾದಕದ್ದು ನೂಡಲ್ಸ್ ಕೈದಾನ ಮಾರ ಗೊತ್ತು ಒಬ್ಬ ಏತು ಪಾಸ್ ಓಕೆ ನೂಡಲ್ಸ್ ಮುಗುಡುಗು ಸ್ಕೆಚ್ ಬಾರ್ದಂಡು ಅಯ್ಯೋ ನನ್ನ ಟೀಮ್ ತೋಡು ತೋಡು ಬತ್ತು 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 ಬತ್ರ ತೋಟಗೆ ಎತ್ತದ ಮೀನು ಒಂದು ಎಸ್ we got some ಅಂಬಡೆ ಆನ್ಲೈನ್ ಕ್ಲಾಸ್ ಉಂಟು ಬಾಲಿಗೆ ತಪ್ಪದು ವೈದ್ಯ ಆಫ್ಲೈನ್ ಕ್ಲಾಸ್ ಹುಷಾರಿಲ್ಲಿ ಜನರಿಗೆ ಪೂರ ಪ್ರಿಮಿಟಿವ್ ನಮ್ಮ ಕಲ್ಪಾದ ಕೊಡ್ತೀನಿ ನಮ್ಮ ದುಂಬ ಜಂಜಿ ಪೂರ ಪತ್ಲ ಜಂಜಿ ಆಮೇಲೆ ಸ್ವಾಮಿ here ಜೋಕ್ಲಿನ್ ಪೂರ ಬರ್ತದೆ ದುಂಬ ಜನರೇಷನ್ ಗಟ್ಟಿ ಮಲ್ಪುಂಡು What? Yes. ಓಡ ಹೋಗಿ ಇನ್ನೊಂದು ತೋಟ.